ಹಾಯ್. ನಮ್ಮ ಸುರುಟು ಗಣಪತಿನ ಸ್ತುತಿಸವೊಂದು ಅಂಚನೆ ಅಯ್ಯ ಜಗದ್ಗುರುನು ನೆನಪು ಮಲ್ತೊಂದು ಕಾಳಿಕಾಂಬೆನ್ ಸ್ಮರಿಸವೊಂದು ಇನಿತ್ತ ವೀಡಿಯೋನು ಶುರು ಮಲ್ಪುಗತೆ. ನಿಕ್ಲ ಪರ್ಮಿಷನ್ ಬೋಡು ಎಂಕ್. ಅಂಚಂಡ ಮುರಾಣಿ ಸಪೂರ ಇತ್ತಿನಕ್ಕೊಂಜಿ ಕೇಂದಿತ್ತೆರ್ ಆರ್ನ ದಾಲ ಬೊಕ್ಕ ಉತ್ತರ ಅಜ್ಜಿ ಅಂಡ ಯಾನ್ ಐಕ್ ಸರಿಯಾಯಿನ ಉತ್ತರ ಮುರಾಣಿ ಕೊರ್ದಿತ್ತಿಜಿ. ಸರಿಯಾಯಿನ ಪಂಡ ಪಂತಿನ ಪೂರ ಕರೆಕ್ಟೇ ಪಂತೆ ಅಂಡ ಐಕ್ ಬೊಕ್ಕ ದಾದ ದೆತೊನೊಡುಂದು ಪಂತಿಜಿ. ಟೆನ್ಷನ್ ಮಲ್ಪೊಡ್ಚಿಂದ್ ಮಾತ್ರ ಪಂತೆ, ಸರಿಯಾದ್ ಉನಸ್ ಮಲ್ಪುಲೆಂದ್ ಪಂತೆ, ಬೊಕ್ಕ ಬೇತೆ ಐಕ್ ದಾಲ ಪಂತಿಜಿ. ತೋರಾವರೆಗ್ ದಿನೋಲ ಒಂಜಿ ವಾರ ಮೆತ್ತೆ ಕಡೆದ್ ಬರೋಡು ಪಂಡ ದುಂಬು ಪೋಪುನ ಟೈಮ್ ಅಂಡ ಬೊಡ್ಚಿ ಪಂಡ ಒಂತೆ ತರೆ ತಿರ್ಗುಂಡು. ಇತ್ತೆ ನಮ್ಮ ದೊಂಬುಗು ಪೋಪಿನಕ್ಲಂಡ ಅವು ಪರ್ದು ಪೋಂಡ ತರೆ ತಿರ್ಗುಂಡು. ಅತ್ತಂಡ ಬೇಗ ಮಲ್ಪೊಡು. ಅವು ಎಂಚ ಮಲ್ಪೊಡು ಪಂಡ ರಾತ್ರೆಡ್ ಒಂಚೂರು ನೆನೆಯರೆ ಪಾಡ್ದಿವೊಡು. ಅಂಚನೆ ಆಪುಂಡು, ಅಪಗ ಅಪಗನೆಲ ಆಪುಂಡು ಜಿಂದಿಜ್ಜಿ. ನೆನೆಯರೆ ಪಾಡ್ದಿನೆಕ್ ಒಂತೆ ಬೆಲ್ಲ ಪಾಡ್ನು, ಒಂತೆ ತಾರಾಯ್ದ ಪೇರು, ಫಸ್ಟ್ ತಾರಾಯ್ದ ಪೇರು ಕಡೆಯೊಡು. ತಾರಾಯ್ದ ಪೇರು ಕಡೆದು ಅರ್ತುದು ಬೊಕ್ಕ ಐಟ್ ಉಂದೆನ್ ಕಡೆಯೊಡು. ದಿಂಜ ಮಲ್ಪೊಡ್ಚಿ, ಒಂಜೇ ಲೋಟ ಮಲ್ಪುಲೆ ಪರ್ಲೆ ದಿನೋಲ ತೋರಾಪರ್. ಅಲ್ತ ಬೊಕ್ಕ ತೋರಾಪಿನರೆಗಿತ್ತ ಇನ್ನಿತ ಮುರಾಣಿದರ್ನ ಇನಿ ಉತ್ತರ ಕೊರಿಯತೆ. ನನ್ನ ಸಪುರ ಅವರ ಕೇಂದೇರು ಸಪುರ ಅವರೇ ದಾದ ಗೊತ್ತುಂಡೆ ತೋರಾಪಿನಲ್ಲ ಕಷ್ಟ, ಸಪುರ ಆಪಿನಲ್ಲ ಕಷ್ಟ ಅದೇ. ಅಂಚನ ಆನಿ ಕೇಂದಿತ್ತೆರ್ ಯಾನ್ ಏತ್ ನಡತುಂಡಲ ಸಪುರ ಆಪುಜಮ್ಮಂದ್ ಅವು ಬೇತೆ. ಅಂಡ ಐತ ಮೇರು ಒರ್ತಿ ಕೇಂದೇರು ಯಾನಂತ ಸಪುರ ಆವೊಡು ತೋರಲ್ಲೆ ಅಂದದು. ಅಂದ ತೋರ ತಿನಕ್ಲೆ ಯಾನ್ ಸಪುರ ಆವೊಡು ಮಸ್ತ್ ಆಸೆ ಇಪ್ಪುಂಡು. ಮಸ್ತ್ ಬಂಗ ಆರ್ಪೆರ್ ಪಾಪ. ಆಂಡ ಮಸ್ತ್ ಬಂಗ ಬರೋಡುಂದಿಜ್ಜಿ. ನಿಕುಲು ತಿನ್ಪಿನ ಆಹಾರನ ಒಂಚೂರು ಸರಿಗೆ ಮಲ್ಪೊಡು. ಇಂಚ ಪನ್ನಗ ನಮ ತೂಲೆ ತೋರ ತಿನಕುಲು ದಾನೆ ಅಲ್ಪಂದ್ ಮನ್ನಗ ಒವು ತಿನ್ನರ್ಲ ಪೋಡಿವ, ಒವು ತಿನ್ನರ್ಲ ಬೊಡ್ಚಿಂದು ಪಂಡುದು ತಿನ್ಪುಜ. ಐಕ್ ಅಂಚತ್ ಮಧ್ಯಾಹ್ನ ಒಂಜಿ ಉನಸ್ ಎಂಚಿನ ಕಜ್ಪು ಬೋಡು ಅವೆನ್ ಪಾಡೊಂದು ಪೊರ್ಲು ಮಲ್ತ್ ಉನಸ್ ಮಲ್ಪುಲೆ. ಕಾಂಡೆ ಒಂತೆ ಮಿನಿಮಮ್ ತಿನ್ಲೆ, ಒಂಜಿ ಇಡ್ಲಿ ಆಂಡ ಒಂಜಿ ರಡ್ಡ್ ಮೂಜಿ ಇಡ್ಲಿ ತಿನ್ಲೆ. ಬೊಕ್ಕ ನಿಕ್ಲೆಗ್ ಆತೆ ಯಾವುಜಿಂದ್ ಫಸ್ಟ್ ಕೊಂಚ ಹದೋಟು ಬೆಚ್ಚ ಬೆಚ್ಚ ನೀರು, ಬೆಚ್ಚ ನೀರು ಪರ್ಪಿನಕ್ಲಂಡ ಬೆಚ್ಚ ನೀರು, ಚೌಲ್ ನೀರು ಪರ್ಪಿನಕ್ಲಂಡ ಚೌಲ್ ನೀರು ತಿನ್ನೊಡ್ಡ ದುಂಬು ನಿಕುಲು ಪರ್ಲೆ. ದಾಯೆ ಪಂಡ ತಿಂದು ದಿಂಜ ತಿಂದು ಅಭ್ಯಾಸ ತಿನಕ್ಲೆಗ್ ಒಂಜಿ ಇಡ್ಲಿ ರಡ್ಡ್ ಇಡ್ಲಿ ತಿನ್ಲೆ ಪಂಡ ಓಲಿ ಆವೊಡು ಯಾವುಜಿ. ಅತ್ತು ಇತ್ತೆ ತಿನ್ಪುಜೆರ್ ಅಂಚ ಒಂಜಿ ರಡ್ಡ್ ಇಡ್ಲಿ ತಿನ್ಪೆರ್ ಅತ್ತುಂದತ್ತು. ಆಂಡ ತಿನ್ಪುನಕ್ಲೆ ಪನ್ಯಾನ್ ಅಂಚ ತಿನ ಒಂಜಿ ರಡ್ಡೆ ಇಡ್ಲಿ ತಿನ್ಪಿನಿ ಯಾನ್ ಪಂಡ ಮಲ್ಲೆ ಜಾತೆ ತಿನ್ಲೆ. ಬೊಕ್ಕ ಬಯ್ಯಡ್ ರಾತ್ರೆ ಒಂಜಿ ಉನಸ್ ಮಲ್ಪೊಡ್ಚಿ. ಬೇತೆ ಥರ ನಿಕ್ಲೆ ಪೂರ ಆರೋಗ್ಯ ಸರಿ ಉಂಡುಡ ರಾತ್ರೆ ಉನಸ್ ಮಲ್ಪೊಡ್ಚಿ. ಐತ ಬದ್ಲಿಗ್ ಇತ್ತೆ ನಿಕುಲು ಒಂಜಿ ಒರ್ಂಬ ಗಂಟೆ ಜೆಪ್ಪುವರಡ ಒಂಜಿ ಎಣ್ಮ ಗಂಟೆ ಆನಗ ತಿನೊಡು. ಅವು ತಿನೊಡು ಎಂಚಿನ ತಿನೊಡು ಪಂಡ ಈ ಫ್ರೂಟ್ಸ್ ಮಾತ ಪಾಡ್ದು ಅತ್ತಂಡ ತರಕಾರಿ, ತರಕಾರಿ ಪನ್ನಗ ಈ ಕ್ಯಾರೆಟ್ ಬೊಕ್ಕ ಈ ತೆಕ್ಕರೆ ಅಂಚ ತಿನಪುರ ಈ ಪಜ್ಜಿ ವಸ್ತುಲೆನ್ ಪಾಡ್ದು ಒಂಜಿ ಸಲಾಡ್ ಮಲ್ಪೊಡು. ಸಲಾಡ್ ಏತ್ ಮಲ್ಪೊಡು ಯಾನ್ ಅಳತೆ ಕೊರ್ಪುಜಿ. ದಾಯೆಂದ್ ಪನ್ನಗ ಅವು ತಿನ್ಪಿನಕ್ಲು ನಿಕುಲತೆ ಬಡ ನಿಕ್ಲೆಗತ್ತ ನಿಕ್ಲೆಗ್ ಏತ್ ಬೋಡು ಆತೆನ್ ನಿಕ್ಲು ಮಲ್ತೊನ್ಲೆ, ಮಲ್ತೊಂದು ತಿನ್ಲೆ. ಅವು ಏತ್ ಬೋಡಂಡಲ ತಿನ್ಲೆ, ಮಸ್ತ್ ತಿನ್ಲೆ, ತೊಂದರೆ ಇಜ್ಜಿ. ಬೋಡಂಡ ಸುರುಟು ಒಂತೆ ನೀರು ಪರ್ಲೆ ಅತ್ತಂಡ ಬೊಕ್ಕ ಒಂತೆ ನೀರು ಪರ್ಲೆ. ನೀರು ಬೋಡುತ್ತುಂಡ ಪರ್ಲೆ, ಬೊಡ್ಚಿಡ ಪರೊಡ್ಚಿ. ಬಯ್ಯದ ರಾತ್ರದ ನೀರು ಪರ್ರೆ ಹೆಚ್ಚ ಪನ್ಪುಜ. ದಾಯೆ ಪಂಡ ಬೊಕ್ಕ ರಾತ್ರೆಡ್ ಮಾತ ಪಡ್ಕೆ ಆತುಂಡ ಪೋಡತ್ತ ನಂಕ್, ಐಕೋಸ್ಕರ ಪನ್ನಿ. ಅವು ಎಂಚಿನ ಎಂಚ ಬೋಡು ಅಂಚ ತಿನ್ಲೆ. ಮಾತ್ರ ರಾತ್ರೆ ಒಂಜಿ ಉನಸ್ ಬುಡ್ಲೆ. ಬೊಕ್ಕ ಒಂಜಿ ವೇಳೆ ಏರಾಂಡಲ ಒಂಜಿ ಈ ಆಪ್ರೇಷನ್ ಮಾತ ಆತಿನಕ್ಲಾಂಡ ಉನಸ್ ಬುಡ್ರೆ ಪೋಡ್ಚಿ, ಒಂಜಿ ಚೂರು ಉನ್ಲೆ ಉನೊಡಾಪುಂಡು. ಅಂಚ ಸರಿ ತಕುಲು ಮದ್ಮೆ ಮಾತ ಆವಂದಿನಕುಲು ಈ ಸಪ್ರಾವಡು ಪೊರ್ಲಾವಡು ತೋರಲ್ಲೆ ಯಾನ್ ಎಂಚಿನ ಮಲ್ಪುನು ಎಂಚಿನ ಮಲ್ಪುನು ಆಪುಜಿ ಇತ್ತು ಸಪ್ರ ಆಪುಜಿಂದು ಅಕುಲು ಅಂಚ ಮಲ್ಪುಲೆ ಅಪ್ಪಗ ಸರಿ ಆಪುಂಡು. ತಿನ್ನಾಗ ಮಧ್ಯಾಹ್ನ ಉನಸ್ ಮಲ್ಪುನ ಅಂಚನೆ ಉನಸ್ ಮಲ್ಪೊಡ್ಡ ಒಂತೆ ಸುರುಟು ಒಂಜಿ ಚೊಂಬು ನೀರುನು ನಿಕುಲು ಸುರುಟು ಪರೋಡು ಉನಸ್ ಎತ್ಲ ಮಲ್ಪುಲೆ ಒಂಜಿ ಚೊಂಬು ನೀರು ಪರೋಡು ಫಸ್ಟ್ ಫಸ್ಟ್ ಒಂಜಿ ನೀರು ಪರ್ದು ಬೊಕ್ಕ ಉನಸ್ ಮಲ್ಪುಲೆ. ಅವು ಎಂಚಿನ ಬೋಡಂಡಲ ತಿನ್ಲೆ, ಮೀನು ಕೋರಿ ತಿನ್ಪಿನಕ್ಲು ಮೀನು ಕೋರಿ ಅಂಡಲ ತಿನ್ಲೆ, ತರಕಾರಿ ಅಂಡಲ ತಿನ್ಲೆ, ದಾದ ಬೋಡಂಡಲ ತಿನ್ಲೆ. ಅಂಚ ಒಣಸ್ ಮಲ್ಪುನಾಗ ಫಸ್ಟಿಗೆ ನೀರು ಪರ್ದಾದ್ ತಿನ್ಲೆ. ಅವು ಏತ್ ಬೋಡಾತು ಒಂಜೇ ಸರ್ತಿ ತಿನ್ನೋಡು, ಕುಡ ಗಡಿ ಗಡಿ ಕಾಂಡೆ ಮಧ್ಯಾಹ್ನ ಬಯ್ಯ ಪಗ ಇಪ್ಪಗ ಪೂರ ತಿನ್ನರ ಬಲ್ಲಿ. ಬೊಕ್ಕ ಒಂಜಿ ವೇಳೆ ನಿಕುಲು ತಿನ್ಪೆ ಒಂತೆ ಒಂತೆನೇ ತಿನ್ನೊಂದುಲ್ಲಾರಂದಂಡ ಅಂಚನೆ ಕಂಟಿನ್ಯೂ ಮಲ್ಪುಲೆ. ಬಯ್ಯಾಡು ಉನಸ್ ಮಲ್ಪೊಡ್ಚಿ. ಬೊಕ್ಕ ನಿದ್ರೆ ಮಾತ ಕರೆಕ್ಟ್ ಟೈಮ್ ಮಲ್ಪುಲೆ. ಒಂಜಿ ತಡ ಪಂಡ ಒಂಜಿ ಪತ್ತರಕ್ಕೆ ಜೆತ್ತುದು ಕಾಂಡೆ ಒಂಜಿ 5 ಗಂಟೆ ಮುಟ್ಟ ನಿದ್ರೆ ಮಲ್ಪುಲೆ. ಬೊಕ್ಕ ನಿದ್ರೆಲ್ಲ ಹೆಚ್ಚು ಬಿಡ್ರವೆಲ್ಲ ಬಲ್ಲಿ. ಅಂಚ ಆತ್ ನಿದ್ರೆ ಮಲ್ಪೊಡಾಪುಂಡು. ಒಂಜಿ ರಾತ್ರಿ 10 ಗಂಟೆ ಜೆತ್ತುದು ರಾತ್ರಿ ಒಂಜಿ ಪುಲ್ಯಕಾಲೊಡು ಒಂಜಿ 5 ಗಂಟೆ ಲಕ್ಕು ನಾಲ್ಕ ಮಲ್ಲೆಜ್ಜಿ 4-5 ಗಂಟೆ ಮತ್ತು ಲಕ್ಕು ಅಲ್ಲಿ ತೊಂದರೆ ಅಜ್ಜಿ. ಬೊಕ್ಕ ಮಸ್ತ್ ನಿದ್ರೆಗಜ್ಜರೊಡ್ಚಿ. ಬೊಕ್ಕ ಮಸ್ತ್ ಟೆನ್ಷನ್ ಮಲ್ಪೊಡ್ಚಿ. ದಾಯೆ ಪನ್ನಗ ನಮ್ಮ ಮಂಡೆಲ್ಲ ಮಂಡೆನ್ ಸರಿ ದೀವೊಂಡ ಕೆಲಸ ಮಾತ ಕರೆಕ್ಟ್ ಮಲ್ಪುಂಡು. ನಮ್ಮ ತಿಂದಿನ ಮಾತ ಬೇಗ ಬೇಗ ಬೇಲೆ ಮಲ್ಪುಂಡು. ಇತ್ತೆ ಒಂಜಿ ಅವು ತಿನ್ಲೆ ಉಂದು ತಿನ್ಲೆ ಅಂದ್ ಪನ್ಪ ಎಂಕುಲು ಕಾಲು ನಿಕುಲು ತಿಂದುದು ಸರಿ ಆಯಿಜರಡ ಟೆನ್ಷನ್ ಮಲ್ತಾರಡ ಆರ್ ಒಂಜಿ ಎಂಚಿನ ಪಂಡೆರಂದು ಆಪುಂಡು. ಉಂದು ಪೂರ ಡಾಕ್ಟ್ನಕ್ಲು ಪನ್ತಿನ ಒಂಜಿ ನೆನೆ ಎಂಕುಲು ಪನ್ಪಿನಿ. ಅಂಚಾದ್ ಅವೆನ್ ಫಾಲೋ ಮಲ್ಪುಲೆ. ಕಾಂಡೆ ತಿನ್ಪಿನಿ ಕಾಂಡೆ ತಿಂಡಿ ತಿನ್ಪಿನಿ ಅಂಚನೆ. ಬೊಕ್ಕ ಎಣ್ಣೆದ ವಸ್ತು ಒಂಜಿ ತಿನ್ನೊಡ್ಚಿ ಜಾಸ್ತಿ ಆದ್. ಇತ್ತೆ ತುಪ್ಪ ಒಂಜಿ 2 ಚಮಚ ತಿನ್ನೊಲಿ ದಿನಕ್ಕು ತೊಂದರೆ ಇಜ್ಜಿ. ಅಂಡ ಈ ಎಣ್ಣೆ ಜಿಡ್ಡುದ ಅಂಶದ ಮಾತ ಕೈತ್ ದಿನ ಒಂದು ಮಾತ ತಿನ್ನರೆ ಪೋಡ್ಚಿ. ಒಂತೆ ಇರ ನಾರ್ಮಲ್ ಬತ್ತಿನೋಡು ಬೊಕ್ಕ ಬೋಡಂಡ ಒಂಜಿ ಪೊರ್ತು ಒಂಚೂರು ತಿನ್ನೊಲಿ ದಾಲ ತೊಂದರೆ ಅಜ್ಜಿ ಬೊಕ್ಕ ತಿನ್ಲೆ. ಇತ್ತೆ ನಾರ್ಮಲ್ ಬನ್ನಟ್ಟ ತೋರ ತಿನ್ನರೆ ಸರಿ ಯಾನ್ ಸಪುರ ಆಯೆ ಯಾನ್ ನಾರ್ಮಲ್ ಉಲ್ಲೆ ಪನ್ಪಿನಡೆ ಬುಟ್ಟ ತಿನ್ನೊಡ್ಚಿ. ಅಂಚ ಎಣ್ಣೆದ ಮಾತ ತಿನ್ನೊಡ್ಚಿ, ಪಿದಾಯಿ ಮಾತ ತಿನ್ಪಿನ ಬುಡ್ಲೆ ಜಾಸ್ತಿ ತಿನ್ನೊಡ್ಚಿ ಅಂಚ. ಬೊಕ್ಕ ಒರ್ತಿ ಅಪ್ಪೆ ಕೇಂದಿರ್ ಅಮ್ಮ ಎಂಕ್ ಸಿಸೇರಿಯನ್ ಆತೀನಿ ಅಣ್ಣ ಎಂಚಿನೆಲ್ಲ ಮಸ್ತ್ ಬೇಲೆ ಮಲ್ತಾನೆ ಎಂಕ ಬೇರೆ ಬೇನೆ ಮಾತ ಬರ್ಪುಂಡಂದು ಅಂದ್. ಅವು ಪನ್ನಗ ನಂಕ್ ಈ ಬೆರಿ ಮುಳ್ಳುಗು ಇಂಜೆಕ್ಷನ್ ಕೊರ್ಪೆರತ್ತೆ. ಅಂಚಾದ್ ಮಲ್ಲ ಮಲ್ಲ ದುನ್ನದ ಮಾತ ದೆರ್ಪರ ಆಪುಜಿ. ಬೊಕ್ಕ ಮಸ್ತ್ ಸುಸ್ತಾದ್ ಕೆಲಸ ಮಲ್ಪರ ಆಪುಜಿ. ಅಣ್ಣ ಅವೇನು ಒಂತೆ ನಮ ದುಂಬೆ ಪ್ರಿಪೇರ್ ಆವೊಡು ಐಕ್. ಎಂಚಂದ್ ಕೆಂಡ ಇತ್ತೆ ನಮ ಒಂಜಿ ಬಿನ್ನೆರ್ ಮಾತ ಬರ್ರೆ ಉಲ್ಲೆರಡ ನಮ ನಿಧಾನೊಡು ಮನಸ್ಸುಗ್ ಎಚ್ಚ ಟೆನ್ಷನ್ ಕೊರಂದೆ ಅದೊಟ್ಟು ನಿಧಾನೊಡು ಮಲ್ಪೊಡು ಕೆಲಸ. ಬೊಕ್ಕ ಅಕುಲು ಪೋಯಿನಡ್ದ್ ಬೊಕ್ಕ ಲಂಚ್ ನಮ ಒಂತೆ ರಿಲ್ಯಾಕ್ಸ್ ಮಲ್ಪೊಡು. ಒಂತೆ ಮರಂಕನೆ ಜೆಪ್ಪೊಡು. ಜೆತ್ತುಂಡ ಬೆರಿಕ್ ಮಾತ ಒಂತೆ ನೆಲಕ್ ತಾಗಂಡ ಒಂತೆ ಮಾತ ಸರಿ ಆಪುಂಡು. ಬೊಕ್ಕ ಅಂಚ ಮಸ್ತ್ ಸುಸ್ತಾಂಡ ಒಂಜಿ ಬೊಂಡ ಮಿನಿ ಪರ್ಲೆ ಐಟ್ ಕಮ್ಮಿ ಆಪುಂಡು. ಬೊಕ್ಕಲ ಮಸ್ತ್ ಬೆರಿ ಬೇನೆ ಆಂಡ ಒಂತೆ ಬಾರ್ಲಿ ಮಿನಿ ಬೇಯ್ಪದ್ ಪರ್ಲೆ ಸರಿ ಆಪುಂಡು. ಬೊಕ್ಕ ಜೀರಿಗೆದ ಕಷಾಯಡ್ಲ ಆಪುಂಡು ಆಪುಜಿಂದತ್. ಅಂಡ ಒಂತೆ ಪಡ್ಕೆ ಮಾತ ಮೈತುದು ಸರಿ ಪೋಣುಂದಾಂಡ ನಂಗೆ ಕಾರ್ಗ್ ಜಾಸ್ತಿ ಬಲ ಬೋರ್ದುಪ್ಪುಂಡತೆ ಅವು ಒಂತೆ ಸರಿ ಆಪುಂಡು. ಅಂಚ ಮಲ್ಪುಲೆ. ಬೊಕ್ಕ ನಮನ ಜಾಗ್ರತೆ ನಮನೆ ತೂವೊಡತ್ತ. ಬತ್ತಿನ ಬಿನ್ನೆರೆಗಾಡ್ ಇತ್ತಿನ ಅಂಜನಕ್ಲೆಗಾಡ್ ಏರೆಲ್ಲ ಗೊತ್ತಾಪುಜಿ. ಅಂಚಂದ್ ಅಂಜನಕ್ಲು ನಮನ್ ತೂಪುಜೆರಂದತ್ತ ಅಕುಲು ತೂಪೆರ್. ಅಂಡ ನಮ್ಮ ಜಾಗ್ರತೆ ನಮನೆ ಮಲ್ಪೊಡತ್ತೆ. ಅಂಚ ಒಂತೆ ನಮನೆ ಒಂತೆ ತೂದು ಬೇಲೆ ಮಾತ ಮಲ್ಪೊಡಾಪುಂಡು. ಒಂತೆ ನಿಧಾನೊಡೆ ಬೇಲೆ ಮಲ್ತುದು ಬಿನ್ನೆರ್ ಬರ್ಪೆರಂದಾನಗ ಸುರುಟೆ ಒಂತೆ ಮಾತ ಮಲ್ತುದು ಫಂಕ್ಷನ್ ಮಾತ ಉಪ್ಪುನಗ ಅಂಚ ಬೇಲೆ ಮಲ್ಪಂದೆ ಕುಲ್ಲರೆ ನಂಗೆ ಸಾಧ್ಯ ಇಜ್ಜಿ. ಅಂಚಂದ್ ಮಲ್ಲ ಮಲ್ಲ ಕರಕ್ಲೆನ್ ಮಾತ ದೆರ್ಪರ ಪೋಡ್ಚಿ ಅವು ಒರಾರ ಕೊಲ್ಪುದಲ್ಕ ಮಾತ ಬೂರ್ನಂದಾಂಡ ಬಂಗ ಆಪುಂಡು. ಅಂಚ ಮಾತ ಮಲ್ಪೊಡ್ಚಿ. ಒಂತೆ ಬೆರಿ ಬೇನೆ ಪೂರ ಆಂಡಂದಾಂಡ ವೀಕ್ನೆಸ್ ಇತ್ತಂಡ ಬೊಂಡ ಪರಂಡ ಅತ್ತಂಡ ಬಾರ್ಲಿ ಪರ್ದಂಡ ಅತ್ತಂಡ ಒಂತೆ ಜೀರಿಗೆದ ಕಷಾಯ ಮಾತ ಮಲ್ತಂಡ ಅಂತ ಐಟ್ ಸರಿ ಆಪುಂಡು. ಮಸ್ತ್ ಸಪುರಲ್ಲಾರಡ ಒಂತೆ ದಾತ್ ಬರ್ಪುನ ಅಂಚಿನ ಅಂಚಿನ ಲೇಹನ ತೆಂಚಿನ ಮಲ್ಪುಲೆ. ಅಂಚ ಅತ್ತುನಂದಾಂಡ ಕಮೆಂಟ್ ಮಲ್ಪುಲೆ ಮಸ್ತ್ ಸಪುರ ಮಾತ ಉಲ್ಲಾರಡ. ಬೊಕ ಆಯುರ್ವೇದಿಕ್ ಡಾಕ್ಟ್ರ್ ಉಲ್ಲೆರ್ ಅರೆಡ ಕೇಂದ್ ಪನೊಲಿ ಅತ್ತುಂಡ ಆರ್ನ ನಂಬರ್ ನು ನಿಕ್ಲೆಗ್ ಕೊರೊಲಿ ಎಂಚಿನ ತೂಲೆ. ಅಂಚಾಂಡ ಎನ್ನ ವೀಡಿಯೋ ಎಂಚ ಆಪುಂಡು ನಿಕ್ಲೆಗ್ ಇಷ್ಟ ಆಪುಂಡೆ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ. ಏರ್ ವಿಜಯ್ ವ್ಲಾಗ್ಸ್ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜರ ಅಕ್ಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಬೊಕ್ಕ ಹೆಚ್ಚು ಲೈಕ್ ಕೊರ್ಲೆ. ಬೊಕ್ಕ ಸಬ್ಸ್ಕ್ರೈಬ್ ಇತ್ತೆ ಬಾರಿ ಕಮ್ಮಿ ಉಂಡು. 1000 ಆತುಂಡು ನನ ನಂಕ್ ಆತೆಟ್ಟೆ ಉಂತುಂಡ ಆಪುಂಡ ಅಂತೆ ಮಾತಲ ಬೇತಕ್ಲೆ ಮಾತ ಅಂತೆ ಲಿಂಕ್ ಮಾತ ಕಡಪುಡ್ಲೆ ಒಂತೆ ನಂಕ್ ಸಬ್ಸ್ಕ್ರೈಬ್ ಆವಡ್ ವ್ಯೂಸ್ ಆವಡ್. ಇತ್ತೆ ವ್ಯೂಸ್ ಬಾರಿ ಡಲ್ ಉಂಡು. ನಮನ ಗಂಟೆ ಟಾರ್ಗೆಟ್ ಆಪಿನಿ ಏಪ ಅಂಚ ಬೊಕ್ಕ ಅಂಚನೆ ಇನಿತ ವೀಡಿಯೋ ಇಡೆ ಮುಗಿಪುಗನೆ. ಎನ್ನ ಕತೆ ನಿಕ್ಲೆನ ಜೊತೆ ಎಲ್ಲ ಬರ್ಪೆ. ಬಾಯ್.